ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚುಲರ್ ಮಾತೆಲ್ಲ? ನಿಕ್ಲು ತೊಂದಲರ್ ಭಾಗೀರಥಿ ಕನ್ನಡ ಆ್ಯಂಡ್ ತುಳು ವ್ಲಾಗ್. ಎಂಕುಲು ತುಲೆ ಅಕ್ಕನ ಊರುಗು ಪಿದಾಡಿಯ. ಅಂದೆ ಅರ್ನ ಊರುಗು ನೆಟ್ಲ ಅತೆ. ಫಸ್ಟ್ ಟೈಮ್ ಪೋನುಲ್ಲ, ಒಂಜಿ ಖುಷಿ ದಾದನ ಪಂಡ ಒಂಜಿ ಹೊಸ ಊರು ತೂಕ ಅಂದ ಅಂಚ ಪೋನುಲ್ಲೆ. ತೂಕ, ನಾನು ಆಡೆ ಪೋದು ಏತ್ ವಿಡಿಯೋ ಅನ್ಪರ ಕವರ್ ಅನ್ಪರ ಅಪ್ಪು. ತೂಕ, ಆಡೆ ಪೋದೈಕನೆ ವಿಡಿಯೋ ಅನ್ಪ. ಅಕ್ಕಲ ಪಿದಾಡ್ದಿರು, ಮಗಲು ಪೂರ ಪಿದಾಡ್ದಿರು. ಸರಿ ಅಪ್ಪ, ಬೊಕ್ಕ ಬರ್ತದೆ, ಬಾಯ್. ಎಂಕುಲು ಇತ್ತೆ ಬಸ್ಸಿಟ್ಟು ಪೋವೊಂದುಲ್ಲ. ಸುಮಾರು ಏನು ಬಸ್ಸಿಟ್ಟು ಪೂರ ವೀಡಿಯೋ ಮನ್ಪುನು ಕಡಿಮೆ ನಂದು. ಮಾತೆಲ್ಲ ಒಟ್ಟು ಎದುರುಡು ಒಂತೆ ಕಡಿಮೆ ಜನ ಇತ್ತೆರ್ ಪಂಡದು ಅಂಚ ವೀಡಿಯೋ ಮಂತೊಂದು ಪೋವೊಂದು ಉಲ್ಲೇನು. ಎಂಕುಲು ಎತ್ತಿಯ ಫ್ರೆಂಡ್ಸ್, ತುಲೆ ಫಸ್ಟ್ ಟೈಮ್ ಈ ದೇವಸ್ಥಾನ ಬರೋದಿಲ್ಲ. ಟೆಂಪಲ್ ತಿನೇದೊಕ್ಕ ಇಡ್ಲಿ ಸಜ್ಜಿಗೆ ಪೂರ ಇತ್ತುಂಡು. ಈ ಬಟ್ಟಲ್ ದಿಪ್ಪುನ ಸ್ಟ್ಯಾಂಡ್ ಮಾತ್ರ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಐಕ್ಕೋಸ್ಕರ ಯಾನ್ ಆ ವೀಡಿಯೋಲ ಮಂತೆ. ಮುಲ್ಪ ನಿಕ್ಲೆ ಒಂಜಿ ಗೊಬ್ಬುದ ಲೆಕ್ಕ ತೋಜೊಂದಿಪ್ಪು, ಆಂಡ ಒಂಜಿ ದೇವೆರ್ನ ಒಂಜಿ ತಾರೈನ್ ಅಕ್ಲು ಅಕ್ಲ್ಡ ಕೊರ್ಪೆರಿಗೆ, ಒಂಜಿ ದೇವೆರ್ನ ಒಂಜಿ ಪ್ರಾರ್ಥನೆ ಮಂತುದು ಆ ತಾರೈದೊಟ್ಟಿಗೆ ತಾರೈನ್ ಈ ರೀತಿ ಲಾಸ್ಟ್ಗ್ ಏರ್ ಕೊಂತುದು ಅವೇ ಜಾಗೆಗ್, ಇತ್ತೆ ಕೊರ್ನ್ಯ ಜಾಗೆಗ್ ಅಲ್ಪ ಒಂಜಿ ಕಲ್ಲುಂಡು, ಅಲ್ಪ ಕೊನೊತುದು ಏರ್ ಕೊಂತುದು ದರಿಪೆರ ಅಕ್ಲೆಗ್ ಒಂಜಿ ಎಡ್ಡೆ ಆಪುಂಡು ಒಂಜಿ ಒಂಜಿ ಪನ್ಪುನ ಒಂಜಿ ಕ್ರಮ. ಅಂಚ ಮುಲ್ಪ ಮಾತೆರ್ಲ ಸೇರ್ದ್ ಈ ಉಂದೆನ್ ಒಂಜಿ ಉಂದು ಮಂತೊಂದುಲ್ಲೆರ್. ನೆನ್ ಗೊಬ್ಬುಂದು ಪನಿಯೆರೆ ಆಪುಜಿ, ಉಂದೆನ್ ತೂವರಂತು ಖುಷಿ ಆಪುಂಡು. ಎಂಕ್ ಮಸ್ತ್ ಇಷ್ಟ ಆಂಡ್. ದಾಯೆ ಪಂಡ ಯಾನ್ ಫಸ್ಟ್ ಟೈಮ್ ಉಂದು ಪೂರ ತೂಪುನೆಡ್ದಾವರ ಎಂಕ್ ದಾದನ ಒಂಜಿ ವಿಶೇಷತೆ ಪನ್ಪಿನ ಒಂಜಿ ಆಂಡ್. ದಾಯೆ ಪಂಡ ಯಾನ್ ಈ ದೇವಸ್ಥಾನಗ್ ಫಸ್ಟ್ ಟೈಮ್ ಬರ್ಪುನೆ. ಅಂಚ ಆಯಿನೆಡ್ದಾವರ ಎಂಕ್ಲೆಗ್ ಮುಲ್ಪದ ಉಂದು ಪೂರ ಎಂಚ ಅಂದ್ ಗೊತ್ತಿಜ್ಜಾಂಡ್. ಇತ್ತೆ ಅವೆನ್ ಒಂಜಿ ತೂದನ ಗೊತ್ತಾಪುಂಡು. ಇತ್ತೆ ಅಕ್ಲು ಒಂಜಿ ಸುತ್ತಾದ್ ಈ ಸೈಡ್ಗ್ ಬತ್ತೆರ್. ಬತ್ತುದು ಅಲ್ಪ ಲಾಸ್ಟ್ಗ್ ಏರೆಗ್ ಆ ತಾರಾಯಿ ತಿಕ್ಕುಂಡು ಅಂಚ ಅಕ್ಲು ಕೊಂತುದು ಮುಲ್ಪ ದರಿಪುನ ಒಂಜಿ ಕ್ರಮ. ಆ ಸೈಡ್ ದಕ್ಲೆಗ್, ನೆಟ್ಲ ಬೊಕ ವಿಟ್ಲ ಸೈಡ್ ದಕ್ಲೆಗ್ ಗೊತ್ತಿಪ್ಪು ಸಂಗತಿ. ಪಂಡ ನಿಕ್ಲು ಆ ದೇವಸ್ಥಾನಗ್ ಪೋದು ಇತ್ತರ್ಂಡ. ಎಂಕ್ಲೆ ಮಾತ್ರ ಗೊತ್ತುಜಿ. ಐಕೋಸ್ಕರ ಯಾನ್ ಮೂಲು ಈ ವಿಷಯ ಪನೊಂದುಲ್ಲೆ. ಆಂಡಲ ಯಾನ್ ಪನ್ಪುನೆಟ್ ದಾದಾಂಡಲ ತಪ್ಪು ಇತ್ತುಂದಾಂಡ ನಿಕ್ಲು ಕಮೆಂಟ್ಸ್ ಮನ್ಪುಲೆ, ಎಂಚ ದಾಯ್ತಂದ್ ಪಂಡುದು. ಓಕೆ, ಪಂಡ ಎಂಕ್ ಗೊತ್ತಿತ್ತಿನಾತ್ ತೆರಿನಾತ್ ಯಾನ್ ಮುಲ್ಪ ಪನೊಂದುಲ್ಲೆ, ಓಕೆನಾ? ಐಸ್ ಕ್ರೀಮ್ ಪೋಂದುಲ್ಲ ಅಕ್ಕನ ಇಲ್ಲಡೆ. ಅಕ್ಕನ ತಮ್ಮ ತಮ್ಮ ದೇತು ಕೊರ್ನೆ ಯಾರನ ಮೆಗ್ಗಿ. ಹಾಯ್ ಅನ್ಪುಲೆಗೆ, ಹಾಯ್ ಅನ್ಪುಲೆ. ಐಸ್ ಕ್ರೀಮ್ ತಿನ್ಪುಲೇಟ ಹಾಯ್ ಅನ್ಪರ್ಲ ಇದ್ದೀಯ ಜೋಕ್ಲು. ತುಲೆ ಕಂಡ, ತುಲೆ ಕಂಡ ಐತೆ, ಕಂಡ ತೋರ ಅಪರೂಪ. ಪೂರ ಐಸ್ ಕ್ಯಾನಿ ತಿನ್ಪುನೆಟ್ ಬಿಸಿ. ಅಕ್ಕನ ಇಲ್ಲಡೆ ಬತ್ತ, ಅಕ್ಕನ ಇಲ್ಲಡೆ ಬರ್ತದೆ. ಇಂಕ್ಲಿಗೆ ಚಾಯ ಪೂರ ರೆಡಿ. ಇಲ್ಲೇ ಗೌತಮಿನ ಒಂದು ಗೊಂಬೆ ತಿಲಿಗೆ ಸೂಪರ್ ಉಂಟು. ಗೌತಮಿ ಲೆಕ್ಕ ಅಲ್ಲ, ಅಂಗಿ ತೋಚ್ಬಹುದು. ಅದೇ ಗೌತಮಿನ ಅಂಗಿ ತೋಚ್ಪಾವು. ಸೂಪರ್ ಅಂಗಿ, ಎನ್ನ ಫೇವರೆಟ್ ಕಲರ್, ಸೂಪರ್. ಇಲ್ಲ. ಜೋಕ್ಲಿ ಒಂಜಿ ಬಾರಿ ಖುಷಿ ಬತ್ತನ ತೆಲ್ತೊಂದೇ ಕೈತಲ ಅಕ್ಕನ ಮಾಮನ ಇಲ್ಲಿಗೆ ಅಂಚಾಡೆ ಬತ್ತ. ಚಾರಿತ ರಿಕ್ಷೋಡು ಪೋಯಿ ಪಂಡೇರ್ ಅಡೆ ಮುಟ್ಟ. ಅಂಚ ರಿಕ್ಷೋಡು ಪೋಯಿಂದೆ ಅಕಡೆ ಬನ್ನ ನಡತ್ತು ಬತ್ತ ನಿಂಗೆ. ಅಂಚೆನೆ ದೇವಸ್ಥಾನ ಊರ ಪೂರ ಪೋದು ಬತ್ತದು ಎಂಕುಲು ಇತ್ತೆ ಸಂತೆ ತಿರ್ಗರೆಂದು ಬತ್ತ. ಸಂತೆ ಪೂರ ತಿರ್ಗ ಸುಮಾರು ಸಂತೆ ಇತ್ತುಂಡು. ತೂನಾಗ ಮಸ್ತ್ ಖುಷಿ ಆವೊಂದುಂಡು. ಯಾನ್ ಮಾತ್ರ ಮೈನ್ ಫೋಕಸ್ ಕೊರೊಂದಿನಿ ಎಂಕ್ ಕಾಜಿ ಬೋಡೊಂದು. ಪಂಡ ಎಂಕ್ಲೆಗ್ ನನ ನೆಕ್ಸ್ಟ್ ಮದಿಮೆ ಉಂಡು ಎನ್ನ ಮಾಮನ ಮಗಳಿಗೆ. ಅಂಚ ಆ ಸಾರಿಗೆ ಬೋಡಾಯಿನ ಒಂಜಿ ಕಾಜಿ ಬೋಡು ಪಂಡುದು ಯಾನ್ ಅವೆನ್ ದೆಪ್ಪರೆ ಐನಾತ್ ಯಾನ್ ಫೋಕಸ್ ಕೊರೊಂದಿತ್ತೆ. ಅಂಚ ಬೊಕ ಅಕ್ಕನಕುಲು ಪೂರ ಕೆಲವು ಟಾಪ್ ಚೂಡಿ ಅಂಚ ಪೂರ ತೂವೊಂದಿತ್ತೆರ್. ಅಂಚೆನೆ ಅಲ್ಪರ್ದ್ ಸೀದಾ ಎಂಕುಲು ದೇವಸ್ಥಾನದುಲಾಯಿ ಒಣಸ್ಗ್ ಪೋಯ. ಒಣಸ್ಲ ಅಲ್ಪ ರೆಡಿ ಆಂಡ್. ಮುಲ್ಪ ನಿಕುಲು ತೂವೊಂದಿಪ್ಪರ್ ಉಂದು ಬಸವೆಗೆ. ಆಂಡ ಈ ಬಸವೆ ಎಂಚ ಗೊತ್ತುಂಡೆ ಕೊಡಿಮರ ಬನ್ನಾಗ ಕೊಡಿಮರ ಕೊನೊನಾಗ ಈ ಬಸವ ಬತ್ತನೆ ಅಂದ್ ಒಂಜಿ ಪನ್ಪೆರ್ ಅಂಚ ಅಂಚನೆ ಮುಲ್ಪ ಮಣ್ಣುದ ಲೋಟ ದೆತೊಂಡೆ ಎಂಕ್ ಮಸ್ತ್ ಇಷ್ಟ ಮಣ್ಣುದ ಲೋಟ ಪಂಡ ಐಕೆ ಅವೆಲ್ಲ ದೆತೊಂಡೆ ಅಂಚನೆ ಅಕ್ಕನಕುಲ ದಾಯ್ತನ ಮುಲ್ಪ ವಾಚಿ ಪರ್ಸ್ ಪೂರ ದೆತೊಂಡೆ ಸೂಪರ್ ಸ್ಟೋನ್ ಫೋಟೋಸ್ ಪೂರ ತುಲೆಗೆ ಸೋಕ್ ರೈಸ್ ಉಂಡು ದೆಪ್ಪುನೇಟುಂಡು. ಅಂಚ ಒಂಜಿ ಸೈಡ್ ಫುಲ್ ತಿರ್ಗುದಾದ್ ಇತ್ತೆ ಎಂಕ್ಲು ಈ ಪೂತ ಗಿಡ ಪೂರ ತೂಕ ಅಂದ್ ಪಂಡುದು ಇಂಚಿಗ್ ಪೋವೊಂದುಲ್ಲ. ಅಲ್ಪ ಜೋಕ್ಲೆಗ್ ಗೊಬ್ಬುನಂಚಿನೆಲ ಉಂಡು. ಅರ್ನ ಅಣ್ಣನ ಮೆಗ್ಗೆನ ಮಗಲ್ ಅಲೆಗ್ ಮಸ್ತ್ ಇಷ್ಟ ಆಂಡ್ ಅಲ್ಪ ಗೊಬ್ಬುನ ಪೂರ ತೂದು ಅವೆನ್ ಪೂರ ಎಂಡ ಪನೊಂದಿತ್ತಲ್. ಅಂಚನೆ ಮೂಲು ಅಕ್ಕಲ ಮೆಗ್ಗೆಲ ತೂವೊಂದಿಪ್ಪರು ಬಟ್ಟಿನ್ ಪೂರ ತೂವೊಂದುಲ್ಲೆರ್. ಎನ್ನ ಇಲ್ಲಡ್ ಇಂಚಿನ ಉಂಡು ನಿನ್ನ ಇಲ್ಲಡ್ ಇಂಚಿನ ಉಂಡು ಅಂದ್ ಪೂರ ಪನೊಂದು ಮುಲ್ಪ ಅಕ್ಲಕ್ಲೆ ಚರ್ಚೆ ಮಂತೊಂದುಲ್ಲೆರ್. ಆಂಡ ಯಾನ್ ವಾಯ್ಸ್ ಅಲ್ಪನೆ ಸ್ಪಾಟ್ ವಾಯ್ಸ್ನೆ ಉಂದು ಮಂತುದಿತ್ತೆ. ಆಂಡಲ ಮ್ಯೂಸಿಕ್ ಕೇನೊಂದುಂಡು ಪಂಡುದು ಅವೆನ್ ವಾಯ್ಸ್ ನು ದೆತ್ತೆ. ಅಂಚ ಯಾನೆ ವಾಯ್ಸ್ ಕೊರೊಂದುಲ್ಲೆ. ಅಂಚ ಮುಲ್ಪ ಚಾಟ್ಸ್ ಬೊಕ್ಕ ಗೋಬಿ ಮಂಚೂರಿ ಅಂಚಿನ ಪೂರ ಸ್ಟಾಲ್ ಸುಮಾರು ಉಲ್ಲ ಅಂಚೆ. ಮುಲ್ಪ ಪೂರ ಅಂಗಡಿ ಎಂಕ್ಲ ಆಮೇತೆ ಪೋಯಿ ಸುತ್ತು ತಿಕ್ಕೊಂದು. ಸಂತೆ ತಿರ್ಗದ ಪೂರ ಲಾಸ್ಟ್ ಗಾನಗ ಎಂಕುಲು ತರಕಾರಿದ ಬಿತ್ತ್ ಪೂರ ಇತ್ತುಂಡು. ಅಂಚ ಐಟ್ ಕೆಲವು ಒಂಜೊಂಜಿ ರಡ್ಡ್ ಐಟಮ್ ಪೂರ ದೆತೊಂಡ. ಅಂಚ ಬೊಕ್ಕ ಈ ವಿಡಿಯೋ ಯಾನ್ ಇಡೇಗೆ ಎಂಡ್ ಮಂತೆ. ಓಕೆ, ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಇಂಕ್ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ ಮನ್ಪುಲೆ. ನನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. ಆಡೆ ಮುಟ ನಮ್ಮ ಓಕೆ ದಸಲ್ ಮೇಲೆ. ಓಕೆ.